ಪ್ರೀತಿಯ ಸಂತೋಷ್ ಶೆಟ್ಟಿ ಪೊಲಳಿ ಯಾಣಿತ್ತೆ ಹಲೇನು ಬತ್ತಿ ಭವಾಡಿ ಮಾಲ್ ಮುಲ್ಪಂಜಿ ನಮ್ಮ ಪೆರ್ಮೆದ ತುಳು ಭಾಷೆದ ಒಂಜಿ ಸೂಪರ್ ಹಿಟ್ ತುಳು ಚಿತ್ರ ಪುಳಿಮುಂಚಿ ಇನಿಕ್ ಮಲ್ಲ ಮಟ್ಟಿಡ್ ಮೇಗಾ ಗ್ರ್ಯಾಂಡ್ ಪ್ರೀಮಿಯರ್ ಶೋ ಆರುಂಡು. ಅಂಚ ತುಪ್ಪನಗ 2 ಗಂಟೆದ ಪೊರ್ತುಗು ಒಂಜಿ ಶೋ ಸ್ಟಾರ್ಟ್ ಆಪುಂಡು. ಇಂಗುಲಿತ್ತೆ ಎತ್ಯ ಒಂಜಿ UAE Abu Dhabi Pulimunchi grand premiere show. Super super ಪೈಸಾ ವಸೂಲ್. ಡೆಫಿನೆಟ್ಲಿ ಈ ವರ್ಷದ ನನೊಂಜಿ ಬ್ಲಾಕ್ ಬಸ್ಟರ್ ಆಪಿನ ಪೂರ ಲಕ್ಷನೆಲ್ಲ ಜನಕುಲ್ ಪನೊಂದುಲ್ಲೆರ್, ಜನಕುಲ್ ಪನೊಂದುಲ್ಲೆರ್. ಮಸ್ತ್ ಶೋಕ್ ಮೂವಿ. ದಿನ ಸೊಲ್ಮೆಲು. ಇದಕ್ಕೆ ಮಸ್ತ್ ಪೆರ್ಮೆ ಆಪುಡು. ನಮ್ಮ ಊರ್ದ ಪೆರ್ಮೆದ ತುಳುನಾಡ್ದ ಅಪ್ಪೆ ಭಾಷೆ ತುಳುಟ್ಟೆ ಒಂಜಿ ಮಸ್ತ್ ಪೊರ್ಲ ಗಂಟೆದು ಹರಿಪ್ರಸಾದ್ ರೈ ಅಂಚನೆ ದೇವಪ್ರಸಾದ್ ಜಿ ಎಸ್ ಮಕ್ಕಳು ನಿರ್ಮಾಣ ಮಲ್ತದೆ, ಶ್ರೀ ತ್ರಿಶೂಲ್ ಶೆಟ್ಟಿ ಮೇರೆ ನಿರ್ದೇಶನ ಮಲ್ತಿನ ಅಂಚಿನ ಸೂಪರ್ ಹಿಟ್ ಬಹು ನಿರೀಕ್ಷಿತ ತುಳು ಚಿತ್ರ ಪುಳಿಮುಂಚಿ. ನಾಯಕ ನಟ ಆದ ನಮ್ಮ ಚಾಕ್ಲೇಟ್ ಹೀರೋ ವಿನೀತ್ ಕುಮಾರ್ ಅಂಚನೆ ನಾಯಕ ನಟಿ ತುಳುನಾಡ ಆಕಾಶ್ ಸಮತ ಅಮೀನ್ ಮಕ್ಕಳು ಒಂಜಿ ಪೊರ್ಲ ಗಂಟೆದ ನಟನ ಮಲ್ತಿನ ಅಂಚಿನ ತುಳು ಚಿತ್ರ ಈ ತುಯರ ಮಾತ ಬೈದಾರೆ. ಒಂದು ಸುರುಕಾದಿ ಮಸ್ತ್ ಮಲ್ಲ ಮಟ್ಟಿದೆ. 7 ಬೊಕ್ಕ 2 ತಾರೀಕಿಗೆ ಅಬುದಾಬಿ, ಶಾರ್ಜಾ, ದುಬೈ ಒಂಜಿ ಆಜಿ ಪ್ರತಿಷ್ಠಿತ ಚಿತ್ರಮಂದಿರಡು ಹೌಸ್ಫುಲ್ ಪ್ರದರ್ಶನ ತೂಪಿನ ಅಂಚಿನ ಪುಳಿಮುಂಚಿ ಇದಕ್ಕೆ ನಮ್ಮ ಹಲೆಯಿಂದ ಮಸ್ತ್ ಮಲ್ಲ ಮಟ್ಟದ ಹೌಸ್ಫುಲ್ ಪ್ರದರ್ಶನ ಬಂದರು. ಇದು ಒಂಜಿ 2 ಗಂಟೆದ ತುಳು ಫಿಲ್ಮ್ ಬಾರಿ ಸೂಪರ್ ಆದ ನೋಡ್ತಾ ಬಾರಿ ಶೋಕುಡು ಕೊರ್ಲ ಗಂಟೆಡೆ ಎಂಕುಲಂತೂ ಮಸ್ತ್ ಎಂಜಾಯ್ ಮಂತ. ಇಡೀ ದಿನ ನಮ್ಮೊಟ್ಟಿಗೆ ನೀ ವಿನೀತ್ ಆದಪ್ಪು, ಸಮತ ಆದಪ್ಪು, ಅಧಿಕ ಶೆಟ್ಟಿ, ತ್ರಿಶೂಲ್ ಶೆಟ್ಟಿ ಇಜ್ಜೇಳಲ್ಲ, ನಮ್ಮ ದೇವಪ್ರಸಾದ್ ನಾನಿಕ್ಲ ಪೂರ ಒಟ್ಟಿಗೆ ಸೇರಿ ಇನ್ನೊಂದು ಪೊರ್ಲ ಗಂಟೆದ ಪುಳಿಮುಂಚಿ ಚಿತ್ರ ಒಂದು ಪನ್ಪಿನಿಕ್ ನಂಗೆ ಪೆರ್ಮೆ ಆಪುಡು. ಮೂಲ್ಪ ಬೈದಿನ ಮಾತ ಮಿತ್ತ ಚಾವಡಿದ ಬಿನ್ನೆರೆಗಳ ತೀರ್ಥ ಚಾವಡಿದ ಮೋಕೆದ ಬಂದೊಲೆಗೆ ಉಡಲ್ದಿನ ಸೊಲ್ಮೆ ಸಂದಾತ ಮಲ್ತನ. ಪುಳಿಮುಂಚಿಗೆ ಮೇಗಾ ಗ್ರ್ಯಾಂಡ್ ಪ್ರೀಮಿಯರ್ ಶೋ ಪುಳಿಮುಂಚಿ ದುಬೈಯಲ್ಲಿ ಯಶಸ್ವಿ ಪ್ರದರ್ಶನ. ಆರಾರು ಚಿತ್ರಮಂದಿರಗಳಲ್ಲಿ ಹೌಸ್ಫುಲ್ ಮೇಲೆ house full. Thank you so much again, once again ಪುಳಿಮುಂಚಿಗೆ ರಾಜ್ಪಾಲ್ ಶೆಟ್ಟಿಗೆ, ಸಮತಾ ಅಮೀನ್ಗೆ, ವಿನೀತ್ ಕುಮಾರ್ಗೆ, ತ್ರಿಶೂಲ್ ಶೆಟ್ಟಿಗೆ, ರಶ್ಮಿ ಶೆಟ್ಟಿಗೆ, ಸಂತೋಷ್ ಶೆಟ್ಟಿ ಪುರೋಹಿತ್ಗೆ. ಮಸ್ತ್ ಮಸ್ತ್ ಪುಗರ್ತ ಪಡೆಯ ನೆಂಚಿನ ತುಳುನಾಡದ ಅಪ್ಪೆ ಭಾಷೆ ತುಳುಟ್ಟೆ ಒಂಜಿ ವಿಶೇಷವಾದ ತ್ರಿಶೂಲ್ ಶೆಟ್ಟಿ ನಿರ್ದೇಶನ ಮಲ್ತದೆ. ಎನ್ನ ಮೋಕೆದ ಚಾಕ್ಲೇಟ್ ವಿನೀತ್ ಒಂಜಿ ನಾಯಕ ನಟ ನಟನೆ ಮಲ್ತಿದೆ. ಅಂಚನೆ ಡೈರಿ ಮಿಲ್ಕ್ ಬಂಗ್ಲೆ. ತುಳುನಾಡ ಕ್ರಶ್ ಸಮಟ ಆಗಿ ಒಂಜಿ ನಾಯಕ ನಟ ಆಕ್ಟ್ ಮಲ್ತದೆ. ಅಂಚನೆ ಎನ್ನ ಮೋಕೆದ ಬಾಲೆ ಅದುಕೆ ಶೆಟ್ಟಿ ಲಲ್ಲೇರಿ. ಅಂಚನೆ ನಮ್ಮ ತುಳುನಾಡದ ದಿಗ್ಗಜ ನಟ ನಟರು ಮಾತಿರ್ಲಲ್ಲೇರಿ. ಅರವಿಂದನ ಆದಪ್ಪು, ಭೋಜನ ಆದಪ್ಪು, ಪಡೀಲ್ ಅದು ಮಾತಿರ್ಲ ಒಂಜಿ ಪೊರ್ಲ ಗಂಟೆ ಇತ್ತು ಮಲ್ಲ ಯಶಸ್ವಿ ಚಿತ್ರಣ ಕೊಡ್ತೇರಿ. ಆ ಒಂಜಿ ಯಶಸ್ವಿ ಚಿತ್ರ ಇನಿಕ್ ಪುಳಿಮುಂಚಿ ದುಬೈಡ್ ಮಲ್ಲ ಮಟ್ಟಡ್ ಸಾಧಾರಣ ಒಂಜಿ ಆಜಿ ಥಿಯೇಟರ್ ಹೌಸ್ಫುಲ್ ಪ್ರದರ್ಶನ ಆಪಿನ ಮೂಲಕ ಒಂಜಿ ಹೊಸ ದಾಖಲೆಯನ್ನು ಸೃಷ್ಟಿ ಮಲ್ತದೆ. ಒಂಜಿ ದಿನೊಟ್ಟು 6 ಕೋಟಿಗೆ ಮಾತಾಟ್ಲ ವಿಸಿಟ್ ಮಲ್ತದೆ. ಮಾತಾ ಆಡಿಯನ್ಸ್ ಖುಷಿ ಅಕಲ್ನೊಟ್ಟಿಗೆ ಪಟವೊಂದು ಒಂಜಿ ಮಲ್ಲ ಬೇಲೆ ಮಲ್ದಿನ ವಿನೀತ್ ಅಂಚನೆ ಮಾತ ಪುಳಿಮುಂಚಿ ಟೀಮುಗು ಸುರುಕಾದ ನಾನೂರ ಆಡಿಯನ್ಸ್ ಸ್ವಲ್ಪ ಸಂದಾಯ್ತು. ಅಂಚನೆ ವಿಶೇಷವಾದ ಇಲ್ಲಿ ಈ ಸಕ್ಸಸ್ ಪಾರ್ಟಿದ ಒಂಜಿ ರೂವಾರಿ ಎಂಕುಲು ಎನ್ನದು ಶೈಲೇಶ್ ದಾದನ ಒಂಜಿ ಪ್ಲಾನ್ ಮಲ್ತೀರಿ. ಇಂಚ ಇಂಚ ರಾಜ್ಪಾಲ್ ಅಣ್ಣ ಇಲ್ಲ ಬರೋಡು, ಒಂಜಿ ಪಾರ್ಟಿ ಮಲ್ಪೊಡು ಒಂದು ಮಲ್ತಾರೆ. ಅಂಚನೆ ಪೊರ್ಲ ಗಂಟೆ ದಾರ ಒಂಜಿ ಅರೇಂಜ್ ಮಲ್ತೀರಿ. ಲಾಯ್ಕದ ಒಂಜಿ ಡಿನ್ನರ್ದ ವ್ಯವಸ್ಥೆ ಮಾಡ್ತಾರೆ ರಾತ್ರಿ. ಅಂಚನೆ ಎಂಕುಲು ಮಾತಿರ್ಲ ಏನಕ್ಕೆ ಈ ಒಂಜಿ ಇಲ್ಲ ಸೇರೋಡಂಡ ಐಕ್ ಶೈಲೇಶ್ ಮುಖ್ಯ ಎಂಕ್ಲೆ ಕಾರಣ ಆದ ಅರೆಗೆ ಸುರುಕಾದ. ಅಂಚನೆ ಮಾತ ಟೀಮ್ ಕುಡೋರ ನಾನೋರ ಮಾತರ ಮಾತಿರ್ಲ ಎಂಕ್ಲೆ ಏತ್ ಪೂರ ಸಪೋರ್ಟ್ ಮಲ್ದಿರು. ದುಬೈಡ್ ಯುಎಡ್ ಮಸ್ತ್ ಒಂಜಿ ಸಂಘ ಸಂಸ್ಥೆ ಆದಪು ಬೇತೆ ಬೇತೆ ರೀತಿಡ್ ಜನಕುಲು ಎಂಕ್ಲೆ ಬೇತೆ ಮಾತ್ರ ರೀತಿಡ್ ಸಪೋರ್ಟ್ ಮಲ್ದಿರು. ಅಂಚನೆ ತ್ರಿಶೂಲನ್ನೇ ಬಂದಾಗ ಎಂಚತ್ತರ ಅಂಡ ಪೋನಾಗ ಒಂಜಿ ದಾದನ ಒಂಜಿ ಮೋನೆಡ್ ಬಾರಿ ಒಂಜಿ ಉಲ್ಲಾಸ ಐಸಿರಡ್ಡು. 2 ಕೆಜಿ ಮಾಂಸ ಜಾಸ್ತಿ. ಅವನ ಖುಷಿ ಯಾರ್ನ ಅವರೇ ಹೇಳ್ತಾರೆ, ಅವ್ರ ಬಾಯಲ್ಲಿ ಹೇಳ್ತಾರೆ ಏನು ಸಪೋರ್ಟ್ ಸಿಕ್ತು. ದುಬೈಗೆ ಬಂದ್ರು ಸಿಂಗಲ್ ಆಗಿ, ಏನು ಇಲ್ಲ. ಏನೋ ಒಂದು ಮಾಡಿ ಒಂದು ಸೂಟ್ ಕೇಸ್ ಎತ್ಕೊಂಡು ಬಂದ್ಬಿಟ್ರು, ಟಿ ಶರ್ಟ್. ಹೌದಾ? ಆದ್ರೆ ಈ ಜನ ಯಾವ ತರ ನಿಮ್ ಇಲ್ಲ, ನಾನು ದುಬೈಯಲ್ಲಿ ನನ್ನವರು ಯಾರು ಇಲ್ಲ ಅಂತ ಬಂದಿದ್ದೆ. ಬಟ್ ದುಬೈ ಅವರು ನಮ್ಮವರು ಒಬ್ಬ ಇದ್ದಾನಂತ ಎಲ್ಲ ತೋರಿಸಿಕೊಟ್ಟಿದ್ದಾರೆ. ಅವರ ಪ್ರೀತಿ ವಿಶ್ವಾಸದೊಂದಿಗೆ ನಾನು ಇವತ್ತು ನಾನು ಮಂಗಳೂರು ಹೋಗ್ತಿದ್ದೇನೆ. ಹೌದು, ಮತ್ತೆ ನಮ್ಗೆ ಒಂದು ಹೆಮ್ಮೆ ಆಗುತ್ತೆ. ಅವರಿಗೆ ಒಂದು ಏನೋ ಇತ್ತು, ಶ್ರೀ ಮಹಾಗಣಪತಿ ದೇವರ ಸನ್ನಿಧಿಯಲ್ಲಿ ತಮ್ಮ ಪುಳಿಮುಂಚಿ ಚಿತ್ರದ ಒಂದು ಟಿಕೆಟ್ ಲಾಂಚ್ ಆಗಿರ್ಬೋದು, ಅದನ್ನು ಸ್ಟಾರ್ಟಿಂಗ್ ಅಲ್ಲಿಂದಲೇ ನಾವು ಮುಂದುವರಿಸಬೇಕು. ದೇವರ ಸಾನ್ನಿಧ್ಯದಿಂದ ಒಂದು ದೇವರ ಕೃಪೆ ಅವರಿಗೆ ಬೇಕು ಅಂತ ಆಶೀರ್ವಾದ ಹೆಸರಿಗೆ ಸಿಗ್ತಾ. ಆ ಆಶೀರ್ವಾದ ಖಂಡಿತವಾಗ್ಲೂ ಸಿಕ್ಕಿದೆ. ಹಾಗೆ ನಾವು ನಂಬಿರುವಂತಹ ನಮ್ಮ ಇತಿಹಾಸ ಪ್ರಸಿದ್ಧ ಪುಣ್ಯಕ್ಷೇತ್ರ ಪೊಳಲಿಯ ಆದಿಮಾಯಿ ಸಾವಿರ ಸೀಮೆ ಒಡತಿ ಶ್ರೀ ರಾಜೇಶ್ವರಿ ದೇವ ಅಮ್ಮ ಹಾಗೂ ಕಟೀಲಿನ ಇಲ್ಲೇ ಇದ್ದಾರೆ. ನಮ್ಮ ದುರ್ಗಾಂಬೆ ಕಟೀಲು. ದುರ್ಗಾ ಪರಮೇಶ್ವರಿ ತಾಯಿ, ಹೌದು. ಬಾಜ್ಪೇಯಿ ರೋಡ್ ಅಲ್ಲಿ ಇದೆಯಲ್ಲ ಹೌದು. ಕಟೀಲು. ಹಾಗೆ ನಾವು ನಂಬಿರುವಂತಹ ತುಳುನಾಡಿನ ದೈವ ಜಯ. ಸ್ಮೈಲ್, ಬಾ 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 ಬಾ, ಏನ್ ಸ್ಮೈಲ್ ಬರ್ತಾ ಇದೆ ರೋಡ್. ಬಚ್ಪೆ, ಬಾಜ್ಪೆ ಅಲ್ಲ, ಬಚ್ಪೆ. Next Bajpai international. ಹಾಗೆ ನಾವು ನಂಬಿರುವಂತಹ ಎಲ್ಲ ನಮ್ಮ ಧರ್ಮ ಎಲ್ಲ ಧರ್ಮ ತುಳುನಾಡ, ಹೌದು, ದೈವ ದೇವರು ದೀರ್ಘಾಯುಷ, ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ, ಸಂತೋಷ, ಸಂಪತ್ತೆಲ್ಲ ಎಲ್ರಿಗೂ ಉತ್ತರ ಉತ್ತರ ಅಭಿವೃದ್ಧಿ ಮಾಡಲಿ. ಇನ್ನಷ್ಟು ವಿನೀತ್ ಆಗಿರ್ಬೋದು, ಸಮತ್ ಆಗಿರ್ಬೋದು, ಅದಕ್ಕೆ ತುಂಬಾ ಫ್ಯೂಚರ್ ಇದೆ ಅವರು. ಅವ್ರು ಮುಂಬೈ ಅವರು, ಆದ್ರೂ ದುಬೈಗೆ ಬಂದ ಇಲ್ಲ, ಖಂಡಿತ ತುಳುನಾಡಿನವರು ಅವ್ರು. ತುಳುನಾಡ ಕ್ರಶ್. ಮುಂಬೈಯಲ್ಲಿ ಹುಟ್ಟಿ ಬೆಳೆದ್ರು. ನಮ್ಮ ತುಳುನಾಡಿನ ಆಚಾರ ವಿಚಾರ ಸಂಸ್ಕೃತಿ ಅವ್ರ ಮನೆಯಲ್ಲಿಲ್ಲ. ಆ ಭಾಷೆಯನ್ನು ಅವ್ರು ಇನ್ನೂ ಅವ್ರು ಕಲ್ತಿದ್ದಾರೆ. ಅವ್ರು ಒಳ್ಳೆ ಇದು ಮಾಡ್ತಾ ಇದ್ದಾರೆ. Yes, anyways, Pulimunchi ತುಂಬಾ ದೊಡ್ಡ ಸಕ್ಸಸ್ ಇದೆ. ಮಾತಲ್ಲಿ ಸಂದರ್ಭ ಪುಳಿಮುಂಚಿಗೆ. ಮಸ್ತ್ ಪೆರ್ಮೆ ಆಪುಂಡು ನಮ್ಮ ತುಳುನಾಡ್ದ ಒಂಜಿ ಚಾಕ್ಲೇಟ್ ಹೀರೋ ಒಂದೇ ಪನೊಲಿ. ಬ್ರಾಡ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಮಲ್ಲ ಮಟ್ಟದ ಸೌಂಡ್ ಮಲ್ತದೆ. ಇನಿಕ್ ದುಬೈದ ಒಂಜಿ ಯುಎಇದ ಫಸ್ಟ್ ಅಬುದಾಬಿ ಪ್ರೀಮಿಯರ್ ಶೋಗ್ ಬೈದಿನ ಅಂಚಿನ ಎನ್ನ ಮೋಕೆದ ವಿನೀತ್ ಕುಮಾರ್, ಪುಲಿಮುಂಚಿ ತುಳು ಚಿತ್ರದ ಒಂಜಿ ನಾಯಕ ನಟ ಇಂದ ಪನೊಲಿ. ಆಂಡ ಯಾನಂತೂ ಫುಲ್ ಪಿಕ್ಚರ್ ತೂಯೆ. ರಿಯಲಿ ವಿನೀತ್ ಅಣ್ಣ ಬರೆಟ್ ಕುಲ್ತು ಪನ್ಪಿನ, ರಿಯಲಿ ಸೂಪರ್ ಸೂಪರ್ ಸೂಪರ್. ವಿನೀತ್ ಅಣ್ಣ ದಾದ ಅಂತ ಆಡಿಯನ್ಸ್? ಸಣ್ಣ ಒಂಚೂರು ಮೋಕೆ ಎನ್ನ ಮಿತ್ ಜಾಸ್ತಿ ಉಂಟು. ಅಂಚ ಒಂಚೂರು ಜಾಸ್ತಿ ಪುಗರು ಅಂಚದ ಅಲ್ಲಿಜ್ಜಿ. ಅಂದಾಯ ಪನ್ನ ಕಾರ್ ಮಾತಾಡಕ್ಕೆಲ್ಲ ಸಪೋರ್ಟ್ ಮಲ್ಪೇರು ಅಂಚ. ಬಟ್ ಅರೆ ಖುಷಿ ಆದನ್ ಪಿಕ್ಚರ್ ಅಂಚಾದ ಒಂಜಿ ಎಕ್ಸೈಟ್ಮೆಂಟ್ ಅಂಚ ಪನ್ಪಿನಿ. ಬೊಕ್ಕ ಅವೇ ಅರೆ ಮೋಕೆ ಜಾಸ್ತಿ ಇತ್ತೇನೆ ಖಂಡಿತ. ಅಂತ ಜಾಸ್ತಿ. ಇಜ್ಜಪ್ಪ, ಇರ್ನ ರಿಯಲಿ ಬಟ್ ನಿಕುಲ್ ಮಾತಿರಲ್ಲ, ವರ್ಕ್ ಸೂಪರ್ ಆಗೈತೆ. ಸ್ಪೆಷಲಿ ನಮ್ಮ ತ್ರಿಶೂಲ್ ಶೆಟ್ರು ಬಾರಿ ಸೋಕುಡು. Direction. ಬಾರಿ ಬಾರಿ ಪೊರ್ಲ ಡಿರೆಕ್ಷನ್ ಮಲ್ದಿದ್ದು. ಅಂಚ ಅದಪ್ಪನಾಗ ಅರವಿಂದ ಅಣ್ಣ ಅದಪ್ಪು, ನಮ್ಮ ತುಳುನಾಡ ಮಾಣಿಕ್ಯ ಭೋಜರಾಜ ಅದಪ್ಪು, ಭೋಜನ್ಯ ಅದಪ್ಪು, ಮಾತಿರಲ್ಲ ಅರವಿಂದ ಮಾತಿರಲ್ಲ ಎಡ್ಡೆಡ್ ಒಂಜಿ ಇದು ಮಲ್ದಾರೆ ಆ್ಯಕ್ಟಿಂಗ್. ಅಂಚೆ ವಿಶೇಷವಾದ ಸಮತ ಆಮೇಲೆ ನಮ್ಮ ತುಳುನಾಡ ಕಸಲ ಬಾರಿ ಪೊರ್ಲದ ಒಂಜಿ ಲೀಡ್ ರೋಡ್ ಇದ್ದಾರೆ. ಅಂಚೆನೆ ಅದಕ್ಕೆ ಶೂಟಿಲ್ಲ. ಅಂಚೆ ಅದಪ್ಪನಾಗ ಎಲ್ಲ ಬರೋಡು ಖಂಡಿತ. ಹೆಂಗೆ ಅಂತಾರೆ, ಕಾಡೆ 10 ಗಂಟೆಗೆ ಇನಿಗ್ರೇಷನ್ ಮಲ್ಲ ಮಟ್ಟ. ಇನಾಗ್ರೇಷನ್ ಗುಂಡು ಬರ್ಪೇರು, ಮಾತೆರ್ಲ ಸಹಕಾರ ಕೊರ್ಪೇರು. ನಿಖಿಲ್ ಪೂರ ಬಂಗ ಬರ್ತದೆ, ಮಾತೆರಲ್ಲ ನೇಯ್ದಾರೆ. ಅಂಚ ಅದಕ್ಕೂ ಒಂಜಿ ಹೋಪ್ಸ್ ಬರ್ಪೇರು. ಇನಿ ಜನಕುಲು ಖುಷಿ ಪಿದಾಯಿ ಪೋತೇರು. ಒಂಜಿ 2 ಗಂಟೆ ತೂದು ಎಂಟರ್ಟೈನ್ಮೆಂಟ್ ಆದ. ಅಂಡ್ ಎಂಚ ಹೌಸ್ಫುಲ್ ಶೋ ಅದೇ ಫಸ್ಟ್. ನಮಗೆ ಪೋಡಿಗೆ ಎತ್ತನ ಎಂಚ ಆಪುಂಡು ದಾದ. ಸೊ ದುಬೈ ದಕುಲು, I mean Abu Dhabi ದಕುಲು ಇಂಚ ತಾಸ್ತು ಬಂಡೇರು ಆಶೀರ್ವಾದ ಖಂಡಿತ. ಕೊರಿಯೆರ್. ಹೆಂಗೆ ಮಸ್ತ್ ಖುಷಿ ಆಯ್ತು. ವಿಶೇಷವಾದ ಈರು ಸ್ಟ್ಯಾಂಡಿಂಗ್ ತೂಯರತ್ತೆ. ಈರೆಗ್ ಈರೊಂಜಿ ಕುಲ್ದಿನ ಇಜ್ಜಿ ಪಂಡ ಫುಲ್ ಟೈಮ್ ಇರೋದು ಈರ್ನ ಪಿಕ್ಚರ್ ಈರೇ ಎಂಜಾಯ್ ಮಲ್ತೊಂತಾರೆ ಅಲ್ಪ ತುಂಬ. ನಮ್ಮ ಬೇಲೆ ಅದೇ ನಮ್ಮ ಒಂಜಿ ತೂಪಿನ ಅಂಚ ಸ್ಟ್ಯಾಂಡಿಂಗ್ ತೂಯರೆ ಬಾರಿ ಖುಷಿ ಆಪಿನ ಕುಲ್ದು ತೂಪಿನಿಗೆ. ಆತ ಅಂಚ ಅಂಚ ಪಂಡ ನಮ್ಮ ಎಕ್ಸ್ಪ್ರೆಷನ್ ತೂವೊಲ್ಲೆ ಮೋನದ. ಖಂಡಿತ ಖಂಡಿತ. ನಮ್ಮ ಫಿಲ್ಮ್ದ ನಮ್ಗೆ ಮೋಕೆ. ಬಲೆ ಬಲೆ. ಬಲೆ ಬಲೆ ಗೈಸ್, ಬಲೆ ಬಲೆ. ಯಾಕಂದ್ರೆ ತ್ರಿಶೂಲ್ ಶೆಟ್ರು ಇಲ್ಲ, ಚಾಕ್ಲೇಟ್ ಹೀರೋ. ಅರೆ ಬಾರಿ ಖುಷಿ ಆಯ್ತು. ಅಂದಪ್ಪ. ರಿಲ್ಯಾಕ್ಸ್. ಅಂದಪ್ಪ. ಆರು ಫಸ್ಟ್ ಬಂಡಗ ಇಂಚ ಗೊತ್ತುಂಟು ಯಾರಿಗೆ ಆರು ಬಂದಾಗ ಟೆನ್ಷನ್ ಇತ್ತು. ಅದನ್ನ ಕಂಪ್ಲೀಟ್ ಚೇಂಜ್ ಆತ. ಆಂಡ ಎಲ್ಲದಾರನ ಪೇಸೆ ಬೇತೆ ಮುಂತುಲೆ ಎಲ್ಲ ತುಲೆ ಎಲ್ಲ ಮಲ್ಲ ಶೋ, ಮಲ್ಲ ಥಿಯೇಟರ್. ಜನಕ್ಲೆ ಖುಷಿ ಅಣ್ಣ, ಜನಕ್ಲೆ ಖುಷಿ ಖಂಡಿತ. ಒಂದು family. Thank you. Thank you so much. ನಮ್ಮ ಬೇಕರಿ ಬರ್ಕ. ಖಂಡಿತ. ಲಾಡ್ ತಿನ್ಕ. ಖಂಡಿತ. ಬರ್ಬಾರ ತೆಗ್ಲಿ. ಖಂಡಿತ ಬರ್ತಾರೆ. ಇವ್ರು ಬೈದಾರ ದುಂಬುಲ ಗೊತ್ತುಂಡತೆ. ನಮ್ಮ ಮೋಕೆದ ಪುಲಿ ಮುಂಚಿ ಕೊಡಕ್ಕೆ ನಂಟು ಪುಲಿ ಮುಂಚಿದ ಹೀರೋಯಿನ್, ನಾಯಕ ನಟಿ ಪುಲಿ ಮುಂಚಿ ಇಂಚ ಪನ್ಪರ ಪುಲಿ ಮುಂಚಿದ? ಎಂಚ ನೀರು ಬಂದುಂಡು ಇಂಚ. ಎಂಕ್ ಮಸ್ತ್ ಸೂಪರ್ ಅಂಡ್ ಈರ್ ಕೈತಾಲ್ ಉಲ್ಲಾರ ಪನ್ಪಿನ ಅತ್ತೆ. ರಿಯಲಿ ರಿಯಲಿ ಯಾನ್ ಮಸ್ತ್ ಯಾನ್ ಮಾತಾ ಫಿಲ್ಮ್ಲ ಸಪೋರ್ಟ್ ಮಲ್ಪುನೆ. ಅಂಚದ ಒವ್ವೇ ತುಳು ಚಿತ್ರ ಬರಡ ಐಕ್ ನಮ್ಮನೆ ಆಯ್ನ ಒಂಜಿ ಸಪೋರ್ಟ್ ಮಲ್ತೊಂದುಪ್ಪ. ಅಂಚ ಇರ್ನಂತೂ ವಿಶೇಷವಾದ ನಿಕ್ಲ ಮಾತೇರ್ನಲ್ಲ ಒಂಜಿ ಸೂಪರ್ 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 ಸೂಪರ್. ಖಂಡಿತ. ಅಂಚ ಅದು ಎಲ್ಲ ದುಬೈಡ್ ನಮ್ಮ ಮಲ್ಲ ಮಟ್ಟದ ಶೋ ಅಂದು. ಇನ್ನು ಅಬುದಾಬಿಡ್ ಫಸ್ಟ್ ಯು ಎ ಶೋ. ಮಸ್ತ್ ಖುಷಿ ಆಂಡ್ ಜನಕುಲ ಮಸ್ತ್ ಇರೆಗ್ ಇಂಚ ಜನಕ್ಲೆನ ರಿಯಾಕ್ಷನ್ ರಿಯಾಕ್ಷನ್ ಇಂಚ? ರಿಯಾಕ್ಷನ್ ಪಂಡ ಎಂಕುಲು ಅವ್ವೆ ಜನಕ್ಲೆನ ಫೇಸಸ್ ತೋಂದಿತ್ತ. Okay, sorry. ಅಪ್ಪ ಅಕ್ಕಲ್ನ ಫೇಸ್ ಒಂಜಿ ಖುಷಿ ತೂನಗ ಎಂಕ್ಲೆ ಖುಷಿ. ಪಂಡ ಎಂಕುಲು ಅವು ಗೆಂದಿಯ ಪಂಡ ಅವ್ವೆ ರಿಯಾಕ್ಷನ್ ತೂವರೆ ಎಂಕುಲು ಇನಿ ಅಬುದಾಬಿ ಬತ್ತಿತ್ತ. ಮಸ್ತ್ ಖುಷಿ ಆಂಡ್. ಎಲ್ಲೆ ದುಬೈಡ್ ತೋಡ್ ಜನಕ್ಲೆ ಇಂಚ ಗೆತ್ತೊರ್ವೆರ್ ಪಂಡ್. ಖಂಡಿತವಾಗ್ಲೂ ದೆತ್ತೊಂದ್ರೆ ದಯಪಂಡ ಆಲ್ರೆಡಿ ಇತ್ತೇನೆ ಇರ್ನ ಎದುರು ಒಂಜಿ ಕಾಲ್ ಬರ್ತದೆ. ಅಕುಲು ಫುಲ್ ಥಿಯೇಟರ್ ಬುಕ್ ಮಲ್ದೆ ತುಲೆ ಆರ್ ಪಣೊಂದುಲ್ಲೆರ್. ಎಂಕ್ಲೆ ಆಲ್ರೆಡಿ ರಿವ್ಯೂ ಬತ್ತಾತದೆ. ಅಂಚದಪ್ಪನ ಎಂಚ ಪಿಕ್ಚರ್ ಬರೋದು ನಿಕ್ಲೆ ಎಕ್ಸೈಟ್ಮೆಂಟ್ ಉಂದಲ್ಲ, ಎಂಚ ಬರು ಎಂಚ ಬರು ಎಂಚ ಬರು ಅಂತ. ಅಂಚದಪ್ಪನ ನಿಕ್ಲೆ ಮಾತಾರ್ನಲ್ಲ ಇರ್ನ ನಿರ್ದೇಶಕರ ರಿಯಲಿ ವಾಟ್ಸಪ್ ನೋಡಿ. ದಯಪಂಡ ಆರ್ ನಿಕ್ಲೆನ ಒಂಜಿ ಬಾರಿ ಶೋ ಕೂಡ ಅವೇನು ಎಡ್ಡೆ ರೀತಿಲಿ ಕೊಂತೇರು ಮಾತಾರಲ್ಲ. ರೈಟ್, ನಮ್ಮ ಸ್ಪೆಷಲಿ ಅದಕ್ಕೂ ಓಲ್ಡ್ ಹಿರಿಯ ಕಲಾವಿದರು ಅದಕ್ಕೂ ಇತರ ಕಲಾವಿದರು ಅಂಚ ಅಂಚದಪ್ಪನ ಬಾರಿ ಶೋಕದ ಒಂಜಿ ಫಿಲ್ಮ್ ಕಣತಾರು ಪುಲಿ ಮುಂಚಿ. ಎಂಕ್ಲೆಗಂತೂ ಮಸ್ತ್ ಇಷ್ಟ ಅದು. ಅಂಚನ ನಮ್ಮ ಅದ್ವಿಕಾಗಲ ನಮ್ಮ ಮಸ್ತ್ ಆಡ್ಸಪಡ ಅದ್ವಿಕ ಒಳ್ಳೆ. ಅಯ್ಯೋ ಅದ್ವಿಕ, ನನ್ನ ಗುರ್ತಾಂಡ ದೇವರೊಂದು ಪೆರ್ಮೆದ ಯಕ್ಷಗಾನ ಕಲಾವಿದೆ ಅಂಚೆನೆ ಒಂದು ಡ್ಯಾನ್ಸ್ ಮಾಸ್ಟರ್ ಅದೇ. ಸೂಪರ್. ಓಕೆ, ಅದಕ್ಕೆ ಎಂಚ ಅನ್ಪಾರ ಫಿಲ್ಮ್ದ ಬಗ್ಗೆ? ಮಸ್ತ್ ಶೋಕದ ರಿವ್ಯೂಸ್ ಸಿಕ್ಕಿದೆ. Thank you so much Abu Dhabi. Actually first time ಬರ್ತೀನಿ ರಿವ್ಯೂ. ಏನ್ ದುಬೈ ಫಸ್ಟ್ ಟೈಮ್ ಬರ್ತೀನಿ. ಓಕೆ, ನನಗೆ ಬರೋಂದೇಪ್ಪ ಖಂಡಿತ. ಖಂಡಿತ ನಿಗಲ ಆಶೀರ್ವಾದ ಮೋಕೆ. ಎಂಕಲ ಎಂಕಲ ಓಕೆ, ಪ್ರೀತಿ ಆಶೀರ್ವಾದ ಏಪಲ ಇರಂಗ್ ಮೆಗ್ದಿಲೇಕ ಖಂಡಿತ ಏಪಲಪ್ಪುಡು. ನನ್ನನಾತಿ future all the best. Thank you. So much. ಇರ್ನ ಸಪೋರ್ಟ್ಗ್ ಇರ್ನ ಗೆಲ್ಲುನ ಈ ಶೋ ಪಂಡ ಇರ್ನ ಮಲ್ಲ ಸಪೋರ್ಟ್ ಮೂಲ ದುಬೈ ಆಡ್ ಏಪಲ ಇಂಚೆನೆ ಉಪ್ಪಡಿದ ಸಪೋರ್ಟ್. ಓಕೆ, ಇರ್ನ ಬಗ್ಗೆ ಮಸ್ತ್ ಹೆಂಗೆ ಅಭಿಮಾನ ದಾಪಂಡ ಇರೋದು ಡೌಟ್ ಬರ್ತದೆ. ಮಸ್ತ್ ಮಸ್ತ್ ಇಂಜೆಟ್ ಸ್ಟ್ರಗಲ್ ಮಲ್ತು ಮಲ್ತು ಇದಕ್ಕೆ ಒಂಜಿ ಲೆವೆಲ್ ಬೈದಾರೆ. ಇರ್ನ ಫ್ಯೂಚರ್ ಏಪಲ ಅಂದ್ರೆ ಒಂಜಿ ಒಂಜಿ ಟರ್ನಿಂಗ್ ಪಾಯಿಂಟ್ ಆವಡ್ ಬಂದು ಎನ್ನ ಒಂಜಿ ಆಸೆ. ನಮ್ಮ ನಂಚ ನಮ್ಮ ನಂಚಿನ ಪ್ರಹ್ಲಾದ ಶ್ರೀ ರಾಜೇಶ್ವರಿಗೆ ಎಡ್ಡೆ ಮಲ್ಪಡು ಮಾತೆಲ್ಲ ಆಯುರ್ವೇದ ಬಗ್ಗೆ. Okay, thank you Santosh sir. Okay, thank you, all the best, thank you. Side ಹಿಡ್ದು ತುಳುನಾಡ್ದ ಜನಕ್ಲೆನ್ ತೆಲಿಪಾವುನ ಪ್ರಯತ್ನ ಜಾರಿಡೇ ಉಪ್ಪುಂಡು ಎಂಚಾಂಡ್ ಸೂಪರ್. ನಿಮಗೆ ಬಾರಿ ಕೋಡಿಗೆ ಆದಿತ್ತನೆ ದಯಪನಗ ಅಬುದಾಬಿಡ್ ಒಂಜಿ ನಮ್ಮ ಶೋ ದೀತ ಬಡ ಜನಕುಲು ಬರ್ಪೆರೆ ಇಜ್ಜಾರ ಗೊತ್ತುಜಿ ಇಂಚಿನ ದಾದ ಅಂತಂದು. ಬಟ್ ತ್ರಿಶೂಲನ ಬಾರಿ ಕೋಡಿಗೆ ಎತ್ತೇನೆ ಯಾನ್ ಹೊಸಾತೊಂಜಿ ಡೈರೆಕ್ಷನ್ ಮಲ್ಪುನು, ಯಾನ್ ಮಲ್ಲ ಸ್ಟಾರ್ ಡೈರೆಕ್ಟರ್ ಅತ್, ಎನ್ನೊಟ್ಟಿಗೆ ಏರ್ಲ ಇಜ್ಜೆರ್ ಬಂತು. ಸೊ ಅರೆ ದಾದ ಕತೆ ಪಂಡ್ರೆ ಇತ್ತಡ ಆರವೇನ್ ಕತೆ ನೀಟ್ ಆದೊಂಜಿ ಪಂತೇರಿಂದ ನಮ್ಮ ಎನ್ನುವ. ಸೊ ಅಂಚಾದಿಗೆ ನಿಜವಾದ ಮನಸ್ಸಲ್ಲಿ ಖುಷಿ ಆಂಡ ಅರ್ನ ಪ್ರಯತ್ನ ಬೊಕ ಅರ್ನ ಹಾರ್ಡ್ ವರ್ಕ್ ಒಂಜಿ ಜೋರದ ತಾಟಿ ಕೊರೊಡು ಮಾಡ್ತಾ. ಬೊಕ ಎಂಕುಲ್ಲ ಎಂತುವ ಇದು ದಾದ ಒಂಜಿ 2 ಗಂಟೆ ಟೈಮ್ ಕೊರಿಯಾರ ನಮ್ಮ ತುಳು ಪಿಕ್ಚರ್ ಪಂಡ ಕಾಮಿಡಿ ಐತೊಟ್ಟಿಗೆ ಇಂಗ್ಲೆ ಪೊಸಾತ್ ಮಲ್ಪೆರೆ ಮಸ್ತ್ ಭಂಗ ಆಪುಂಡು. ದಾಯೆ ಪನ್ನಗ ಜನಕುಲ್ ಮಸ್ತ್ ಕಾಮಿಡಿ ದೀದ್ ಬರ್ಪಿನ್. ಇಂಗ್ಲೆ ಒರಾನೆ ಸ್ಟೋರಿ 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 ಪಾಡೊಂದು ಪೋಂಡ ಜನಕುಲ್ ದೆತೊನ್ವರೆ ಇಜ್ಜೆರ್ ಅಂತ ಗೊತ್ತುಜಿ. ಬಟ್ we tried hard. ನಡುಟುಲ ಒಂಚೂರು ಎಂಕ್ಲ ಅಂಚಿನ ಪೊಸ ಬೇರೆ ಪಾರ್ದು ಪಾರ್ದು ಹಿರಿಯಕ್ಲೆಲ್ಲ ದೀದ್ ದೀದ್ ಒಂತೆ ಒಂಜಿ 20% ಒಂತೆ ಸ್ಟೋರಿ ಕನಾಯರೆ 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 ತ್ರಿಶೂಲನ್ನೇ ಪ್ರಯತ್ನ ಬತ್ತೇರು. ಸೊ ಅಂಚಾದ ನಿಕುಲ್ ಅವೇನ್ ಆಕ್ಸೆಪ್ಟ್ ಮಲ್ದಾರೆ ಎಂಗ್ಲು ಎಂದ್ಯಾ ಮಲ್ದಾರೆ ನಾನು ಒರಿಯಡಲು ಲೈಕೋಸ್ಕರ ಅಂಚಾದ ಅವನಿಗೆ ಎಲ್ಲ ನನ್ನ ದುಬೈಡ್ ಆಯರ್ ಉಂಟು. ಸೊ ಅಂಚಾದ ನಿಕುಲ್ನ ಇನಿತ ಈ ಸ್ಮೈಲ್ ಉಂಟು ಅವು ಎಲ್ಲ ಅಕ್ಲೆಗ್ಲ ಒಂಜಿ ಖುಷಿ ಆಪುಣ. ಬಚ್ಚಾವ್ ಮಾರ ಎಲ್ಲ ಎಂಕಲ್ ಟಿಕೆಟ್ ಇದೆ ತೊಂದರೆ ಇಜ್ಜಿ, ಅಬುದಾಬಿ ದಕುಲ್ ಬಂತೇರು ಓಕೆ ಅಂತ ಬಂದು ಪೈಸಾ ವಸೂಲ್. ಎಂತ ಕೊಡ್ತಾರೆ? ಪೈಸಾ ವಸೂಲ್. ದುಬೈ ದಕ್ಲೆ ಧೈರ್ಯ, ಅಬುದಾಬಿ ದಕ್ಲೆ ಎಂತ ಕೊಡ್ತಾರೆ ಎಲ್ಲಿಗೆ? ಪೈಸಾ ವಸೂಲ್. Okay, thank you so much. ಹುಳಿ ಮುಂದೆ ಬರ್ಬಾರದೆ. ಎನ್ನ ಪೆರ್ಮೆದ ಸರೋತ್ತಮ್ ಶೆಟ್ಟರ್ಲೇರಿ ಅಣ್ಣ, ನಮಸ್ತೆ. ನಮಸ್ತೆ. ನಮಿನಿ ಪುಲಿಮುಂಚಿ ಒಂಜಿ ತುಳು ಚಿತ್ರ, ತ್ರಿಶೂಲ್ ಶೆಟ್ಟಿ ನಿರ್ದೇಶನ, ಸಮತ ಆಮಿನಂಚಿನ ವಿನೀತ್ನ ಒಂಜಿ ಪೊರ್ಲಗಂಟದ ತುಳು ಚಿತ್ರ ಎಂಚಾಡಿರ್ನ ಒಪಿನಿಯನ್? ಪುಲಿಮುಂಚಿ ಬಾರಿ ಸೋಕತ್ತುಂಡು, ಮಾತೆಲ್ಲ ತೂವಡು. Full of comedy, family entertainment ಉಂಡಾಯ್ತು. ಫ್ಯಾಮಿಲಿದವರು ಮಾತ ಬತ್ತ ತೂವಡು, ಮಾತ ತುಳುವೆಲ್ಲ ಸಪೋರ್ಟ್ ಮಲ್ಪೊಡು. 100 ದಿನ ಅಥವಾ 200 ದಿನ ಅವು ಬಲ್ಪೊಡು. ಬೊಕ್ಕ ಈ ಸಿನಿಮಾನು ಪುಲಿಮುಂಚಿನ ಗೆಂದವಡು ಮಾತ ತುಳುವೆಲ್ಲ. ಫಸ್ಟ್ ಶೋ ಅಬುದಾಬಿಡ್ ಅಂಚೆ ಅದಕ್ಕೆ ಸರೋತ್ತಮ್ಮಣ್ಣೆ ಅಂಚಿನ ಪ್ರಶಾಂತ್ ಶೆಟ್ಟಿ ಅದಕ್ಕೂ, ಮನೋಹರ್ ತೋನ್ಸೆ ಅದಕ್ಕೂ, ಸುಂದರ್ ಶೆಟ್ಟಿ ಅದಕ್ಕೂ, ಅಂಚನೆ ನಮ್ಮ ಪ್ರದೀಪ್ ಕೆರಡಿನ ಅದಕ್ಕೂ ಮಸ್ತ್ ಜನ ನೆಕ್ತಪಿನೋಡು ಸಹ ಬೆಂತಾರೆ. ಖಂಡಿತವಾದ ಇರ್ನ ಸಪೋರ್ಟ್ ಮಸ್ತ್ ಉಂಡು. ಅಬುದಾಬಿದ ಫಸ್ಟ್ ಶೋ ಫುಲ್ ಆತುಂಡು. ಅಂಚನೆ ಮಾತ ಕೊಡ್ದಲ್ಲ, ದುಬೈದ ಶಾರ್ಜಾಡ್ ದುಬೈಡ ಆಯ್ನ ಎತ್ತು ಮೂರು ಶೋ ಉಂಟು. ದುಬೈ ಮೂರು ಶೋ ಉಂಟು. ಎಲ್ಲ ಒಂಜಿ ಯಕ್ಷಗಾನ ಅಭ್ಯಾಸ ಕೇಂದ್ರದ ಒಂಜಿ ಶೋ ಉಂಟು 10 ಗಂಟೆಗೆ. ಅಂಚನೆ ಶಾರ್ಜಾಡ್ಲ ಉಂಡು. ಶಾರ್ಜಾಡ್ ಒಂಜಿ ಶೋ ಉಂಟು. ಒಂದು ಪೂರ ಹೌಸ್ಫುಲ್ ಆವಡು. ಪೂರ ಹೌಸ್ಫುಲ್ ಆವಡು. ಖಂಡಿತ ಈರ್ಲ ಲವ್ಲರ್ ನಮ್ಮೊಟ್ಟಿಗೆ ನಾಳೆ 10 ಗಂಟೆಗೆ ಇಬಿನ್ ಬಟೋಟ ಮಾಲ್ ನೋ ಸಿನಿಮಾ ಮಂದಿರ ಎಂಕುಲುಲ್ಲ ಅಂಚನೆ ನೊಟ್ಟಿಗೆ ಸರತ ಮಣ್ಣೆಲ್ಲರು ಮಾತೆರ್ಲ. ಮಾತೆರ್ಲ ತುಳುವೆರ್. ಪುಲಿಮುಂಚಿಗೆ ಜೈ. ಜೈ ತುಳುನಾಡು. All the best, thank you. Pulimunchi house full ಪ್ರದರ್ಶನ ಅಬುದಾಬಿಯಲ್ಲಿ ಬಹುನಿರೀಕ್ಷಿತ ಫುಲ್ ಹೌಸ್ಫುಲ್. ಎಂಚಾನ ಮೂವಿ? ಮೂವಿ ಭಾರಿ ಕಾಮಿಡಿ, ಹೀರೋ ಹೀರೋಯಿನ್ ಪಾರ್ಟ್ ಭಾರಿ ಎಲ್ಲ. ಇಂಚಿನ movie. Thank you very much. Tulu ಚಿತ್ರ ಅಂಚನೆ ತುಳು ಚಿತ್ರರಂಗ ನಮ್ಮ ಸಪೋರ್ಟ್ ಮಲ್ತೊಂದುಲ್ಲ. ಖಂಡಿತವಾಗ್ಲ ಗಂಟೆದ ಫಿಲ್ಮ್ ಎಡ್ಡೆ ರಿವ್ಯೂ ಬರ್ತದೆ. ಅಂಡ ಫಸ್ಟ್ ಶೋ ಅಬುದಾಬಿ ಒಂದು ನಂಗೆ ಖುಷಿ ಆಪುಂಡು. ಯು ಎ ಫಸ್ಟ್ ಶೋ ದುಬೈಡ್ ಎಲ್ಲ ಹಾಪಿನಿ ಅವು ಸಾರ್ಜ ಬೊಕ್ಕ ದುಬೈಡ್ ಎಲ್ಲ. ಮೆಸೇಜ್ ಕೊರೋಣ. ಖಂಡಿತ ಖಂಡಿತ. Thank you very much. Thank you sir, support, thank you. Prashant ಅಲ್ಲ, ಹೇಗೆ ಪ್ರಶಾಂತ್ ಹೆಗಡೆ. ಪ್ರಶಾಂತ್ ಹೆಗಡೆ. ಮತ್ತೆ ಹೂವೆ ತುಳು ಚಿತ್ರ ಇದೇ ಒಂದು ಕಾರ್ಯಕ್ರಮ ಭಾರಿ ಶೋಕದ picture. ಮತ್ತೆ ಸಪೋರ್ಟ್ ಮಲ್ಪುನಾರು. ಅಬುದಾಬಿ ಬಾರಿ ಸಕ್ಸಸ್ ಆಂಡ್ ಎಲ್ಲ ಎಂಕ್ ದುಬೈಲ ಬರೋದಿಲ್ಲ ಅವ್ಲ ಎಡ್ಡೆ ರೀತಿ ನಡಪಾಡ. ಖಂಡಿತ. ಊರವ್ರ ಬಾಡಿ ಫೇಮಸ್ ಅವಾರ್ಡ್. ಫುಲ್ ಕಾಮಿಡಿ picture. ಮಾತಾಡಲು ಇಷ್ಟ ಆಗ್ತದೆ. ಮಸ್ತ್ ಜನ ಸೂಪರ್ ಸೂಪರ್ ಬಣ್ಣದಲ್ಲರೆ. ಅಂಚನೆ ಎಲ್ಲ ದುಬೈದ ರಿವ್ಯೂ ಎಂಕಲ್ ಎಂಚಂದು ಕೊರ್ಪ. ಖಂಡಿತವಾದ ತೂಲೆ ಎಂಚನ್ madam? Full enjoy. Super, different concept. ಒಂಜಿ ಕಾಮಿಡಿ ದೊಟ್ಟಿಗೆ ಒಂಜಿ ಸ್ಟೋರಿ ತೋಚ್ಕೊಂಡು ಬಾರಿ ಕಾಮಿಡಿ. ಅಂಚೆ ಮಾತಾ ಇರಲಿಕ್ಕೆ ಇಷ್ಟ, ಫ್ಯಾಮಿಲಿ ಸಮೇತ ಇಷ್ಟ. ಬಲ ಕಮ್ಮಿ ಪಾಪ. ಹುಲಿ ಮುಂಚೆ ತೂವಲೆ ಅವರ ಖಂಡಿತ ಎಲ್ಲ ದುಬೈ ಬೊಕ್ಕ ಸಾರ್ಜನ ಮಲ್ಲ ಮಟ್ಟದ ಶೋ ಅವನೊಂದು. ಐಕ್ಲ ಸಪೋರ್ಟ್ ಮಾತಾಡಬಹುದು. ನಿಕ್ಲ ರಿವ್ಯೂ ಖಂಡಿತವಾಗ್ಲೂ ಬೋರ್ಡ್ ಹಾಕೊಂಡು ನನ್ನ ರಾತ್ರಿ ಜನಕ್ಕೆ ರೀಚ್ ಮಲ್ಪ. ನಿಕ್ಲ ದುಬೈದ ಅಂಚನೆ ಮತ್ತೆ ಮತ್ತೆ ಊರುಡುಲ್ಲೇ ಇರುತ್ತೆ. ನಿಕ್ಲ ಜಸ್ಟ್ ನಿಕ್ಲ ಸ್ಟೇಟಸ್ ವಾಟ್ಸಪ್ ಪಾಡ್ದು ಈಗ ಸೋಷಿಯಲ್ ಮೀಡಿಯಾ ಮಸ್ತ್ ಫಾಸ್ಟ್. ಅಂಚೆ ಹೂವಾಂಡರ್ ಇಂಜಿನ ಬರಂಡಲ್ಲ, ಫಾಸ್ಟ್ ರೀಚ್ ಆಗ್ಬೋದು ಜನಕ್ಕೆ ತುಂಬದಲ್ಲ. ನಮ್ಮ ಒಂದು ಅಭಿಮಾನ ಬೇರೆ ಬೇರೆ ಮಲ್ಪುನಲ್ಲ, ಜಸ್ಟ್ ಸಪೋರ್ಟ್ ಮಲ್ಪುನ. ಮಸ್ತ್ ಖುಷಿ ಆಯ್ತು. ಅಂಚ ವಿಶೇಷವಾದ ಸಮತ ಬತ್ತಿತ್ತಲ್ಲ, ಅದ್ಭುತ ಬೈದರು, ಸ್ಟಾರ್ ಬೈದರು. ನಿಕ್ಲೆಗ್ ಒಂದು ಖುಷಿ ಆಗಿ ದಯಮಾಡಿ ಅಬುದಾಬಿ ಫಸ್ಟ್ ಶೋ, ಯುಎಇದ first show Abu Dhabi Pulimunchi. Thank you, thank you so much. ನಮ್ಮ ತ್ರಿಶೂಲ್ ಶೆಟ್ಟಿ ಡಿರೆಕ್ಷನ್ ಇದ್ದಾರೆ. ತುಳು ಚಿತ್ರ ನಿರ್ದೇಶಕರು, ಖ್ಯಾತ ನಿರ್ದೇಶಕರು, ಒಳ್ಳೆಯ ಹೆಸರು ಮಾಡಿದ್ದಾರೆ. ಪುಲಿಮುಂಚಿಯಲ್ಲಿ ಒಂದು ತನ್ನದೇ ಆದ ಒಂದು ಶೈಲಿಯಲ್ಲಿ ನಿರ್ದೇಶನ ಮಾಡುವ ಮೂಲಕ ನಮ್ಮೆಲ್ಲರನ್ನು ನಗಿಸಿದ ಹಾಗೆ ಅಬುಧಾಬಿಯಲ್ಲಿ ಫಸ್ಟ್ ಶೋ ಹೌಸ್ಫುಲ್ ಪ್ರದರ್ಶನ. ಸೂಪರ್ ಪುಲಿಮುಂಚಿ ಹೇಳ್ತೀನಿ. ತುಂಬ ತುಂಬ ಖುಷಿ ಆಗ್ತಾ ಉಂಟು. ಅಬುದಾಬಿ ಅವರು ನನಗೆ ಇಷ್ಟೊಂದು ಪ್ರೀತಿ ಕೊಟ್ಟಿದ್ದಾರೆ, ಇಷ್ಟೊಂದು ಹಾಕಿದ್ದಾರೆ. ಆದರೆ ಅವರಿಗಿಂತ ಜಾಸ್ತಿ ನಾನು ಹಾಕಿದ್ದೀನಿ. ಅಂದರೆ ನಾನು ಪಿಕ್ಚರ್ ಆಗುವಾಗ ಅಬ್ಸರ್ವ್ ಮಾಡ್ತಿದ್ದೆ, ಫ್ಯಾಮಿಲಿ ಅಂತೂ ಸೂಪರ್. ಕೊಡಕನಾಗಿದೆ. ಕೂತ್ಕೊಳ್ಳದೆ ನಿರ್ದೇಶಕರು ಕಂಪ್ಲೀಟ್ 2 ಗಂಟೆ ನಿಂತ್ಕೊಂಡು ನೋಡಿದ್ದಾರೆ. ಸೂಪರ್.